ಹಲೋ ನಮಸ್ಕಾರ ಮಾತ್ರಿಗಳ sgfamilyvlogs ಯೂಟ್ಯೂಬ್ ಚಾನಲ್ಗೆ ಮಾತ್ರಿಗಳ ಸ್ವಾಗತ ಕೊಡೋರ ಸೊ ಇಂಥ ವ್ಲಾಗ್ ದಾದ ಪಂಡ ಇನಿ ನಮಗೆ ಇಲ್ಲ ಗೆಸ್ಟ್ ಬರೋದಿಲ್ಲೇರು ಏರು ಪಂಡ ತಮ್ಮನೇಲಿ ತೊನ ಗೊತ್ತಾಗ್ತದೆ ಪಾಡುವೆ ಸೊ ಫ್ರೆಂಡ್ ನಗು ಬರೋದಿಲ್ಲೇರು ಫಸ್ಟ್ ಟೈಮ್ ಬರ್ತೀನಿ ಇಲ್ಲಾಗ ಇತ್ತನೇ ಟೈಮ್ ಪಿದೈಡೆ ಮೀಟ ಒಂದಿತ್ತ ಏಪ್ ವರ್ಷ ಗೊರಾಂಡಲ್ಲ ಸೊ ಅಂಚ ಅದು ಈ ಸತಿ ಇಲ್ಲಾಗ ಬರ್ಬೇಕು ಬಂದಿತ್ತು ಅಂಚೆ ಇಲ್ಲಾಗ ಬರೋದಿಲ್ಲೇರು ಸೊ ಅಂಚ ವೆಲ್ಕಮ್ ಅನ್ಪಲ್ಲ ನಮ್ಮ ಕಾತೊಂದಿಲ್ಲ ನನ್ನೆಲ್ಲ ಬೈಚೀರು 10 ಗಂಟೆಗೆ ಬರ್ಬೇಕು ಬಂತೀನಿ ಹಾಕಲು 11:30 ಗಂಟೆ ಅವನು ಬರ್ತದೆ ನನ್ನೆಲ್ಲ ಬೈಚೀರು ಕಾತೊಂದಿಲ್ಲ ವೆಯ್ಟ್ ಮಾಡ್ತೊಂದಿಲ್ಲ ಸೊ ತೂಕ ಇಂಥ ಬ್ಲಾಗ್ ಎಲ್ಲ ಶೇರ್ ಮಾಡ್ಕೊಂಡು ಕಲೆಡ ಒಂದು ಅದು ಪಕ್ಕ ದಾಲೇಜಿ ಸೊ ಸ್ಪೆಷಲ್ ದಾಲ ಮಂದಿಜಿ ವೆಜ್ ಸೊ ಇನ್ನು ಟ್ಯೂಸ್ಡೇ ಅಕ್ಲು ವೆಜ್ ಐಟು ಒಂಜಿ ಜನ ವೆಜ್ಜಿಗೆ ಎಲ್ಲೊಂಜಿ ಮುಟಕನಂಚ ಪೂಜೆಂಡಿಗೆ ನಾನೊಂಜಿ ಜನ ಇನ್ನು ಟ್ಯೂಸ್ಡೇಗೆ ಬೇತೆ ದಿನ ಬಲೆ ಪಂಡ ಬೇತೆ ದಿನ ಬರ್ಪೂಜೆಗೆ ಆಗ್ಲಿ ನೀಯೇ ಬರ್ಪುನಿಗೆ ಸೊ ನೆಕ್ಸ್ಟ್ ಟೈಮ್ ನಾನು ಬರ್ಪೂಜೆ ಅಂಕಲು ಬ್ಯುಸಿ ಅಪ್ಪ ಮದುವೆ ಮಾತೊಂಡಿಗೆ ಆಗಲಿ ಅಂಚೆ ಇನ್ನೇ ಬರ್ಪೆ ಅನ್ನೋದ್ರೆ ಅಂಚದು ಇನ್ನೇ ಆಗಲಿ ಸ್ಪೆಷಲ್ ದಾಲೇಜ್ ವೆಜ್ ಐಟಮ್ಸ್ ವೆಜ್ ಒಂಜಿ ಬಗೆ ಮಂದೆ ಆತಿ ಕುಕ್ಕು ಮನ್ಪುಲೆ ಬಂಡಿರು ಸ್ವರ್ಣ ಫೇವ್ರೇಟಿಗೆ ಕುಕ್ಕು ತಕಚಿ ಕೊಂಚ ಮಂತು ಫುಲ್ ದಾಲೇಜ್ ಪಕ್ಕ ಒಂಜಿ ಆರ್ಡ್ರ್ ಮಿನಿ ಮನ್ಕೊಡು ಪಿದೈಟ್ ದಾದಂಡಲ ಮಿನಿ ವೆಜ್ ಐಟಮ್ ಗೋಬಿ ಮಂಚೂರಿ ದಾದಂಡಲ ಅಂಚೆ ಆರ್ಡ್ರ್ ಮಿನಿ ಮನ್ಕೊಡು ಸೊ ಈತೆ ಸ್ಪೆಷಲ್ ಅಂಚ ಇನ್ನಿತ್ತೊಂದು ವೀಡಿಯೋ ನಿಕಲ್ ಶೇರ್ ಅನ್ಪುವ ಲಾಸ್ಟ್ ಟೈಮ್ ಎಂಗ್ಳು ಕದ್ರಿ ಪಾರ್ಕ್ಡ್ ಮೀಟ್ ಆತೀನಿ ಆಲ್ರೆಡಿ ನಾನು ವ್ಲಾಗ್ ಮಂತಿದ್ದೆ ಅಪ್ಪಗಲ ಅಕ್ಕಲೆ ಇನಿ ಇಲ್ಲಾಗ ಬರ್ತೀನಿ ಐಟ್ ಒಂಜಿ ಜನ ಇನ್ನು ಮಿಸ್ಸಿಂಗ್ ಬರ್ಪುಜೇರು ಬ್ಯುಸಿ ಇಲ್ಲರಿಗೆ ಡ್ಯೂಟಿ ಇಂಡಿಗೆ ಅಂಚ ಅದು ಸೊ 2 ಜನ ಬರೋದಿಲ್ಲೇರು ತೂಕ ಕಾತೊಂದಿಲ್ಲ ಸೊ ನಮ್ಮ ಫುಲ್ ಮೌಲ್ಯಲ ದಿತ್ಯಲ ಒಂಚೂರು ಇತ್ತೆಲ ಅಕ್ಕಿನ ಸೊ ಮೊಕ್ಕಲು ಎಂಚ ಪರಿಚಯ ಪಂಡ ನಾನು ಬೈಜರು ಬತ್ತಿ ಬಕ್ಕ ತೋರಿಸ್ಪೆ ಕನ ಪರಿಚಯ ಆತೀನಿ ಎಂಕೊಂಜಿ ಬ್ಯೂಟಿಷಿಯನ್ ಕ್ಲಾಸ್ ಇಡು ಬಕ್ಕ ಫ್ಯಾಷನ್ ಡಿಸೈನಿಂಗ್ ಕ್ಲಾಸ್ ಇಡು ಒಟ್ಟಿನ ಪರಿಚಯ ಅದಕ್ಕೆ ಎಂಕುಲು ಒಟ್ಟಿಗೆ ಎಂಕುಲು ಬ್ಯೂಟಿಷಿಯನ್ ಕ್ಲಾಸ್ಗೆ ಹೋಗಿದ್ದೆ ಅಲ್ಪರ್ದು ಸೊ ಅಂಚ ಪರಿಚಯ ಒಂಜಿ ಆಲ್ಮೋಸ್ಟ್ 1 ವರ್ಷದಿಂದ ಒಂಜಿ ಅಕ್ಕನ ಒಂಜಿ ಪರಿಚಯ ಉಂಡು ಕ್ಲೋಸ್ ಇಲ್ಲೇರು ಅಂಚ ಗುರ್ತಾದಿನ ಒಟ್ಟಿಗೆ ಕ್ಲಾಸ್ಗೆ ಬರೋಂದಿತ್ತಿನಕಲು ಸೊ ಅವ ಮೂಲೆ ಎಲ್ಲಿಯ ಮೊಲೆಲ್ಲ ತಂಪೋನಿತ್ತೆ ಕ್ಲಾಸಿಗೆ ಮತ್ತೊಂಜಿ ಏತು 3 ವರ್ಷ ಅವು ಮೊಲೆಗಪ್ಪಗ ಇತ್ತೀತ್ಯ 11 ಒಂಜಿ 9 ವರ್ಷದಿಂದ ಜಗನ ಗುರ್ತ ಅಂಚ ಕ್ಲೋಸ್ ಉಲ್ಲೇರು ಇತ್ತೆ ಮುಟ್ಟಲ್ಲ ಎಡ್ಡೆಡುಲ್ಲೇರು ಸೊ ಏಪಾಂಡ್ಲಿ ಇಂಚವರವರ ಮೀಟ ಒಂದು ಉಪ್ಪು ಎಂಕುಲು ಈ ಸತಿ ಲಾಸ್ಟ್ ಇಯರ್ ಬಂದಿದ್ದೀರು ಕದ್ರಿ ಪಾರ್ಕ್ ತಿಕ್ಕನ ನೆಕ್ಸ್ಟ್ ನಿಕನ ಇಲ್ಲಾಗೆ ಬರ್ಪಿ ನಾವು ಇಲ್ಲಾಗ ಮೀಟ ಬಟ್ ಆವ ಬಂದಿದ್ದೆ ಅಂಚ ಮುರನೀರ್ದು ಇಂಚ ಬರ್ಪಿನ ಅಂತ ಕ್ಯಾನ್ಸಲ್ ಒಂದಿತ್ತುಂಡು ದಿನ ಸೊ ಅಂಚದು ಇನ್ನಿಲ್ಲ ಏನು ಕ್ಯಾನ್ಸಲ್ ಮಾಡ್ಬಿಟ್ಟು ಟ್ರೈ ಮಾಡ್ತಿದ್ದೆ ದಯಮಾಡ ವೆಜ್ ಅತ್ತ ನಾನ್ ವೆಜ್ ಉಪ್ಪುನಾಗ ಮನ್ಪುನಾಗ ಬಲೆ ಪಂದು ನೆಕ್ಸ್ಟ್ ದಿನ ಎಲ್ಲೇ ಅಂಡಲ್ಲ ಬಲೆ ಪಂದು ಎಲ್ಲರದಾಗ ಕೂಡ ಬ್ಯುಸಿ ಇಲ್ಲರಿಗೆ ಯಾಕಂದ್ರೆ ಮದುವೆ ಮತ್ತು ಹೆಂಚಿನ ಫಂಕ್ಷನ್ ಮತ್ತೊಂದಿಗೆ ಸೊ ಅಂಚದು ವೆಜ್ ಅಂಡಲ್ಲ ಮಲ್ಲೆಜ್ಜಿ ಇನ್ನಿ ಬತ್ತು ಪೋಪ ಬಂದು ಅಂಡ್ ಹೆಂಗೆ ಅದನ್ನು ಬೇಜಾರ ಒಂದು ದಾಲ ಸ್ಪೆಷಲ್ ದಾಲ ಮನ್ಪೆರ ಒಂದಿತ್ತು ಅದ ಬಂದು ವೆಜ್ಡ್ ಮಸ್ತ್ ವೆರೈಟಿ ಉಂಡು ಬಟ್ ಹೆಂಗೆ ಕಾತು ವೆಜ್ ದಾದನ ಮನ್ಪೆರ ಬೋರು ಸೊ ತೂಕ ದಾದಂಡಲ್ಲ ಒಂಚು ಕನ್ಪೆರ ಅಂಡ ಕನ್ಪೋರು ಪಾರ್ಸೆಲ್ ದಾದ ಕನ್ಪೋರು ಗೋಬಿ ಮಂಚೂರಿ ಪನ್ನೀರ್ ಬೋಡ ಸೊ ತೂಕ ಹಗಲು ಬರಡ ಕಡೆ ಕೇಂದು ಬಕ್ಕ ತರ್ಪವನಗಲಿ ದಾದ ಬೋಡವು ಅಂಚ ಕುಕ್ಕದ ಒಂಜಿ ಕಚಿಪ್ ಬಂದಿದ್ದೆ ಬಕ್ಕ ಒಂಜಿ ದಾಲ್ ಸಾರು ಮನ್ಪುಗಂದುಳ್ಳೆ ಪಂತೀರು ಮನ್ಪುಗ ಬಂದು ಸೊ ಹೆಚ್ಚಿನ ವೇಟಿಂಗ್ ಕಾತೊಂದು ಲಾತೆ ಸೊ ನಮ್ಮ ಮೇಡಮ್ ಇತ್ತೆಲ್ಲ ಅಕ್ಕಿನಿ ಅಂಚ ಇಂಥ ಬ್ಲಾಗ್ ನಿಕಲ್ ಶೇರ್ ಅನ್ಪುಗಂದು ಬಕ್ಕ ಒಂಜಿ ವೀಡಿಯೋ ಉಪ್ಪುಂಡತ್ತ ನೆನಪು ಅಂಚಾತೆ ಒಂದು ಟಿ ವಿ ಇದ್ರು ಫುಲ್ ಉಂಡ ಮೋನು ಇಡೀ ದಿನ ಟಿ ವಿ ದೂರಿ ರೀಲ್ಸು ರೆಡ್ ಬರ್ತದೆ ಹಾಯ್ ಹೌ ಆರ್ ಯು ಫೈನ್ ನೀನು ರೆಡ್ ಜನ ಓದ್ತೀನ ಬಗ ಅಲ್ಲೇ ಅಕ್ಕನನ್ನೆಲ್ಲ ಬರ್ತೀನಿ ನಿತ್ಯ ಬೇರು ಹೌದೇ ಕಂತೀನಿ ಅವೇರು ಪಂಡಿನಿ ಕಂಡ್ರೆ ಏನು ಕೂಡ ತಿನ್ಪುಜವೇನು ಮೊಬೈಲ್ ಬಂದು ರೆಕಾರ್ಡ್ ಹಾಕೊಂಡು ಬರ್ಪಿಲ್ಲ ಲೈವ್ ತಿತ್ತೆ ತೊಲೆ ಲೈವ್ ಹೆಂಗೆ ಕನ್ಪುಜೇರು ಮಾರೆ ಅಲ್ಲ ಅಲ್ಲಯ್ಯ ಅಲ್ಲ ಥ್ಯಾಂಕ್ ಯು ಬಲ್ಲ ಥ್ಯಾಂಕ್ ಯು
ಓ ದರ್ತಲ್ ಅಲ್ಲ ಹೆಚ್ಚಿನ ಮಾರೆಂದು ನಿತ್ಯಾಗ ಅದ ಹೆಂಗಿಜ್ಜ ಹೆಂಗದ ಕಂದಿಜಾರ ಯವ್ವಾ ನಿಕ್ಲು ಬ್ಯಾಗ್ ಇಡ್ ಬರ ತುಂಬ ಒಂದು ಬೈದಿನ ಮಾರೆಂದು ಓಕೆ ಗೆಸ್ಟ್ ಉಂಟು ಯಾರತ್ತ ಮಕ್ಳೇನು ಲಾಸ್ಟ್ ಟೈಮ್లో ನಿಕ್ಲು ಪ್ರೀವಿಯಸ್ ವೀಡಿಯೋ ತೂತಾರೆ ಸೊ ಮಕ್ಳು ಬಣ್ಣಗ ಖಾಲಿ ಕೈಟ್ ಬೈಜೇರು ದಿತ್ಯಾಗ ಬೇತ ಗಿಫ್ಟ್ಗೆ ಕೂಡ ಮೌಲ್ಯ ಗಿಫ್ಟ್ ಪತ್ತೊಂದು ಬೈದೇರು ನನ್ನ ಎಂಕನ ಒಂಚೂರು ಪಟ್ಟಂಗ ಸ್ಟಾರ್ಟ್ ಆಂಡು ಇಂಚ ಕುಲ್ದು ಪಾತೇರಿ ಅಂದ ಇಡೀ ದಿನ ಪಾತೇರು ಒಂದು ಉಪ್ಪುವ ಸೊ ಮಸ್ತ್ ಪಾತೇರುವ ಅಂಚ ಅದು ಒಂತೆ ಬರ್ತು ಇಂಚ ನಿಕುಲು ಒಂದು ಪಾತೇರು ಒಂದು ಇಲ್ಲ ಬಕ್ಕ ಬತ್ತಿನ ಗಿಫ್ಟ್ ತೂವಲಿ ದಾದ ಕಂದಿರ್ ಗಿಫ್ಟ್ ತೂಲೆ ಮುಲ್ಪ ಮಗಳಿಗೆ ದಾಲ ಬೇಲೇಜಿಂದೆ ರಬ್ಬರ್ ಬ್ಯಾಂಡ್ ರಾಸ್ ರಬ್ಬರ್ ಬ್ಯಾಂಡ್ ಬಾಯಿಗೆ ಪೌಡ್ನ ಅಲ್ಲೇ ವಾಟರ್ ಬಾಟಲ್ ಬಾಯ್ ಪೌಡ್ವಲ್ಲ ಓದಿದಲ್ಲ ವಾಟರ್ ಬಾಟಲ್ ಬಾ ದೇವರೇ ಗಿಫ್ಟ್ ಓಪನ್ ಮನ್ಪುನು ಪಣ್ಣಾಂಡು ಒಲೆ ಕೈತಲ್ಲ ಅಲ್ಲಿಗೆ ಅಂಚಿನ ಒಂದು ಬುಕ್ಸ್ ಬೋರ್ಡಿತ್ತು ಅದ ಅಲ್ಲಿ ಮುರಣಿ ತೊಂದಲ್ ದೂರ್ ನಾನ ಮಕ್ಕಳು ಖಾಲಿ ಕೈಟ್ ಬರ್ತೀನಿ ಇದ್ದೀರಾ ಆ ಹೊರ ಓಪನ್ ಮಾಡಿದೆ ದಾದಾ ಹೊರ ಮನ್ಪು ಮಾರಾಯ್ತು ಕೂಡ ಮೆಲ್ಲ ಒಂಚ ಹೌದದ ಬ್ಯಾಗ್ ಅಭಿವೃದ್ಧಿ ಕೊರುದ್ದಿ ನಾನು ಶಾಲೆ ಪತಂ ಪೋಯರ ಸುಮಾರು ದಿನ ಆಡಿ ಎನ್ನ ಸಾರಿದ ಓಲ ಯಾನು ಸೋಷಿಯಲ್ ಮೀಡಿಯಾ ಪಾರ್ದಿನ ಇಜ್ಜಿ ಬಿಸಿ ಟೈಮ್ ಇಜ್ಜಿ ಅಂಚ ಇಂಕಿನಿ ರಡ್ಡು ಗಿರಾಕಿಲು ಐದೇರು ಮಕ್ಕಳಿಗೆ ಸೀರೆ ತುಪ್ಪೇರಿಗೆ ಅಂಚ ಮಕ್ಕಳಿಗೆ ತೋಷ್ಪನಾಗ ನಿಕ್ಲಿಗೆ ಒಂದು ಶೇರ್ ಬಂದೊಂದಿಲ್ಲ ನನವರ ಸೊ ರೀಸ್ಟಾಕ್ ಮಂದಿಜ್ಜಿ ಕಂದಿನ ಅಂಚೆ ಉಂಟು ಟೈಮ್ ಇಜ್ಜಿ ಒಂದು ಸೇಲ್ ಮನ್ಪೇರಲ್ಲ ಅಂಚ ಮಕ್ಕಳು ತೂಲೆ രണ്ട് സീര ಸೇಲಾಂಡು ಇಂದೆ ಕಸ್ಟಮರ್ ಮೂಲುಲ್ಲೆರು ಕಸ್ಟಮರ್ ಪಾಪ ಬರ್ತೀನಿ ಕೊಂಚ രണ്ട് ಸೀರೆ ತೊಂದೇರು ನಿಕ್ಲೆಗೆಲ್ಲ ಬೋಡಾಣ ಪಲ್ಲೆ ಸ್ವಲ್ಪ ನನ್ನ ರೀಸ್ಟಾಕ್ ಮನ್ಪರಂಚ ಟೈಮ್ ಉಂಡು ಇವರ ಕ್ಲಿಯರ್ ಆವಡು ಮೈಸೂರು ಸಿಲ್ಕ್ ಓಕೆ ಒನಸ್ಮ ತಾಂಡು ಅದು ಒಂತೆ ಪೊರ್ತು ಎಂಕನ ಇತ್ತಂಡು ಫೋಟೋಸು ಮಂಚನೆ ರೀಲ್ಸ್ ಮತ್ತು ಪಟ್ಟಂಗ ಹಾಕೊಂಡು ಮತ್ತೆ ಇತ್ತಾಗಲು ಬಂದಾಗ ನೀ 12 ಗಂಟೆ ಆಯ್ತಂಡ ಬಟ್ ಪೋನಾಗಲ್ಲ ಅಂಚನೆ 4 5 ಪಿದಾಡ್ದೇರು ಪೋಪೆ ಬಂದು ಸೊ ಪೋನಾಗಲ್ಲ ಅಂತ ರೋಡ್ ಮತ್ತು ಹೆಂಗನ ರೀಲ್ಸ್ ಫೋಟೋಸ್ ಮತ್ತು ಇತ್ತಂಡು ಸೊ ಇತ್ತಾಗಲೆಲ್ಲ ಏನು ಡ್ರಾಪ್ ಮನ್ಪೇರ ಒಂಚೂರು ಮಿತ್ತ ಮುಟ್ಟ ಫೋನ್ದಲ್ಲ ಸೊ ಮಕ್ಕಳೇನು ಇಂಟ್ರೊಡ್ಯೂಸ್ ಮನ್ಪೇರ ಲಿಂಕ್ ವೀಡಿಯೋಡು ಸರಿ ನೆನಪೇ ಇಜ್ಜಿ ಸೊ ಮೇರೆ ಎಲ್ಲೋ ಕಲರ್ದ ರತಿ ಪಂದ್ ಬಕೊಂಜಿ ಭಾವನ ಪಂದ್ ಸೊ ಅಕ್ಕನ ರಡ್ಡು ಜೋಗುಲು ಅಂಚ ಮೇರೆ ಹಸ್ಬೆಂಡ್ ಬೈದಿರು ಎಲ್ಲೋ ಕಲರ್ದರ್ನ ಆರೆ ಡ್ರಾಪ್ ಮಂಚಿನ ಆರೆಲ್ಲಿ ತೊಂಪೋಯರ ಬೈದೇರು ಆರು ಮಿತ್ತು ಮೇನ್ ರೋಡ್ ಉಂತುದೇರು ಅಂಚದು ಎಂಕುಲಡೆ ಮುಟ್ಟ ಒಂಚೂರು ಪಾತಿರೋ ಒಂದು ಪೋಪ ಬಂದು ನಡತೊಂದು ಪೋಂದಿಲ್ಲ ಫೈನಲಿ ಇತ್ತ ಕೂಡ ಕಂಟಿನ್ಯೂ ಅಂತಂದಿಲ್ಲ ಪುರ್ಸೋತೆ ಇಜ್ಜಿ ವೀಡಿಯೋ ಮನ್ಪರೆ ಪಟ್ಟಂಗ ಹಾಕುನಟ್ಟೆ ಬಿಸಿ ಸೊ ಮೇಡಮ್ ನಕ್ಲು ಪುರ ಪಿದಾಡೊಂದಿಲ್ಲ ಪೋಪಿನಿಗೆ ಎಂಕ್ ಒಂಜಿ ದೈತಲ ಗುರ್ತಜ್ಜಿ ಮಾರೆ ಮೇರೆಗೆ ಸುಮಾರು ದೈತಿಕ್ಕಂಡು ಸಾಜಿಡ್ ಬನ್ನಾಗ ಕುಂಟಲ ದೈಗೆ ಕುಡೋವಿಯೇ ಬೆಸರು ಸೊ ಪೋಂದಿಲ್ಲ
ದಾದಿ ಮೊಕ್ಕನ ಅವಸ್ಥೆ ತುಲೆ ದಾದಿ ಏ ಓವ್ ಇರೇ ದಾಲ ಪೂಜ ರೋಲ್ ಮಾಡ್ತಿದ್ದೆ ಬೇರೊಂದು ಕಲ್ಪದು ಕೊರಿಯರು ಜೋಕ್ಲೆಗೆ ಮಂತುಗೆ ಬಗತ್ ಬೆಲ್ಲ ಬಂದು ಹೆಂಚಿನಿ ಶ್ರೀ ಭಯಂಕರ ಮಾರಿ ಇರು ಅದೇ ಒಂದು ಬೆಲ್ಲ ಪರಂದಿಗೆ ಹೆಂಚಿನಿ ಹೆಂಚ ಮಂಡ ದಾದಾಪುಂಡ ಐತೆ ತಿನ್ಪುನ ಪಲ್ಲಿ ತಪ್ಪು ಓ ಪಲ್ಲಿ ತಪ್ಪಿಗೆ ಸೊ ಮುಲ್ಪ ತೂಲೆ ಸುಮಾರು ತಿಂತಾರೆ ದಾದ ಮಾರೆ ಭಯಂಕರ ಮಾರೆ ನೆಟ್ಟನಿ ಮುಳ್ಳುದ ಕಾಯಿ ಎಂಕುಲು ಶೆಡ್ ಉಂದುಲ್ಲ ತಿನ್ನೋಂತ ಮಲ್ಲ ಮರ ಅಪ್ಪುಂಡು ನೆಟ್ಟೊಂದು ಎಲೆಲ್ಲ ಕಾಯಿ ಗೊತ್ತಿನ ಕಾಮೆಂಟ್ ಮಾಡ್ಲಿ ಅಂದ ಮುಳ್ಳಂಕಾಯಿ ಮೊಕನ ಈತ ಪೊರ್ತು ಸುಮಾರು ಇತ್ತುಂಡು ವಿಡಿಯೋ ಮನ್ಪರೆ ಟೈಮ್ ಇತ್ತಿಜಿ ಮಾತ್ರ ಮೇರಂಜಿ ಕಲ್ಪದು ಕೊರಿಯರ್ ನನ್ನ ಮೌಲ್ಯ ಏಪಲ್ ತಪ್ಪು ಬತ್ತೊಂದು ಕೊಯ್ದು ಬೋಪಲ್ಲ ಸ್ವಲ್ಪ ಇರ್ನ ಕಂಡನಿ ಕಾತಿಲ ಕನಿ ಅಲ್ಪ ಇರ್ ಉರ್ತೊಂದು ಕುಲ್ಲವೆ ಮುಲು ಕುಡಂಜಿ ತಿಕ್ಕನು ಮೇರೆಗೆ ಮರ ಮಲ್ಲಿಗೆ ಇರ್ ಗ್ರೇಟ್ ಮಾರ ಸತ್ಯ ಅಲ್ಲಿ ಮಲ್ಲಿಗೆ ಹಾಕಿನಿ ಅಂದಿ ಅವು ಪಂಡ ಮರ ಹೋಗುಣ ಅಲ್ಲೇ ಮಲ್ಲಿಗೆ ಈತ ಸಮಯ ಸಾಜಿಡ್ ಪೋದು ಬರ್ಪೆ ಇಂಕ ಗೊತ್ತೇ ಮೇರೆಗೆ ಮಾತ ದೈತ ಬರ ಗುರ್ತುಂಡು ಬರಿಕ ಬಲೆ ಜೋಜ ಬರಿಕ ಬಲೆ ಅವು ಅಷ್ಟೋಗಿದನಾ ಅವು ಯಾನ್ ಮೌಲ್ಯಾಗ ಎಲ್ಲೆ ಪುನಗ ಪುಗೆ ಮಾತ ಪತ್ತುನ ಜೋಕ್ಲೆಗೆ ಅವ್ವತೆ ಅಲ್ಲೇ ಅವು ಅಷ್ಟೋಗೆಗೆ ಜೋಕ್ಲೆಗೆ ಮಾತ ನಮ್ಮ ಪುಗೆ ಪತ್ತು ಶೀತಾಗ ಶೀತಾಪಿನ ಕತೆ ಶೀತಾಗ ಮಾತದೆ ಶೀತಾಗ ಮಾತದೆ ಬ್ರಹ್ಮ ಕಮಲ ಪಕ್ಕಡ ಬಂಡಿನ ನಾವು 10 ಬ್ರಹ್ಮ ಕಮಲ ಲಂಚ ಮೇರ್ದಾತ ಮಾರ ಮೇರ್ ಎಕಡೆ ನಿಂಚಲ ಉಡ್ತು ಅಂದಿಲ್ಲ ನನ್ನ ಕಣ್ಣು ನಲ್ಪಡ್ದು ತೂಬೋಡು ದುಬೈಡ್ದು ಕರಂಚಿದನು ಮೇರ್ ದಾಯ್ ಕಲ್ಪಾಯರ ಅಂದು ಮಾರೆ ಉರ್ಪೆರೆ ಅಪ್ಪ ಮಗಕ್ಕೆ ಒಂಜಿ ಕಲ್ಪದು ಕೊರಿಬೇಕ ನಿಕ್ಲೆ ಮಾರ್ ನಿಮಗೆ ವೇಷ ಪಾಡೋಲಿ ನಿಕ್ಕಲು ಎಂಚಿನ ಸೆಲೆಕ್ಟ್ ಆತಾರು ಉರ್ಪುನೆ ಅಲ್ಲಿ ಯಾರು ತುಲೆ ಮೇರ್ನ ಕಂಡನ ಅಲ್ಪ ಕಾತು ಒಂದು ದೈ ಮೇರಿ ಇಲ್ಲಿ ಬರ್ಪಲಕ್ಕೆ ಇಜ್ಜಿ ಬೋಲೆ ಆರು ಬಸ್ಸಡ್ ಬರೋಡು ಅವು ನಡ್ತೀನದ ಇದ್ರೆ ಅವು ನಡ್ತೀನದೈ ಗೆಡ್ಡೆ ಪುಣ್ಯ ಇಂಚ ಬರ್ಪುಜಿ ಮೆರ್ನ ಎಂಚಿನಿ ಮೆರ ಅವರು ಒಂದು ಕ್ಲಬ್ ಇನ್ನು ವಿಡಿಯೋ ಬಂದಾಗ ಸೌಂಡೇ ಬರ್ಬೇಕು ಅವು ಬಗತ್ನ ಕೈಟಿಗೆ ನಾವು ಐಕ್ಲ ಒಂಜಿ ಪುದರ್ದಿ ಇಯರು ಮಾರ ಶೋಕು ಆಂಡಿ मेरे नर्सरी कृषि मेरे को कृषि अवार्ड कोरोडी जीन तप्प कुल्पे तप्प अवा ನೇರು ಉಡುಪುನ ಉಡುಪು ಜೇರಿ ಎಂಚಿನ ಒಂಚಿ ಇತ್ತೊಂದು ಜನ ವಿಡಿಯೋ ಕಂಟೆಂಟ್ ತಿಕ್ಕೊಂಡು ಅತ್ತಿ ಅವು ಈರ ವಿಡಿಯೋ ಬಂದಾಗ ಸೌಂಡೇ